ಮಿಂಚಿನ ಕಡ್ಡಿ ಮನುಷ್ಯ ಹೇದದ ಬಕನ್ಯ ಬಾಡಿ ಬಿಲ್ಡರಾ ದುಂಬುಡೆ ಮಂಚ ಪುಡ್ಪು ಅಂತ ಗೊತ್ತುಂಡ ಕಡ್ಡಿ ಮನುಷ್ಯನ ಚಿತ್ರ ಗೊತ್ತುಜಿ ನಮಿನ ಅತ್ತಿ ನಮ್ಮ ಸ್ಲೇಟ್ ನಮ್ಮ ಕೊಂಚ ಮಂಡೆ ಒಂಜಿಂಚ ಕೋಲು ಅಮಿಟಿ ಮಿಟಿ ಅಂಚಿನ ಒಂಜಿ ಮೂಲು ಉಳ್ಳಿ ಕಡ್ಡಿ ಇನ್ನೊಂದು ಸಿಮ್ಮಿ ಗಡ್ಡ ಅರ್ಪುಂಡಿ ಏರ್ ಕಟ್ಪಾಡು ಇರ್ನ ಸಿಂಹ ಅಲೋಗ ಸ್ಟೈಡೆ ಪೋತಲಿತ್ತು ನಾನು ಅವಳು ಪೋದು ಬೋ ನಿಂಗೆ ಮುರಾಣ ದಿಂಚಿ ಡಿಪ್ರೆಷನ್ ಪೋದಿತ್ತ ನಡೆ ಪೋದ್ ಸೈಪುನಿ ಮಾರ ಇನ್ನ ಲ್ಯಾಂಡಿಂಗ್ ಬಗ್ಗೆ ನಿಕ್ಲೆ ಗೊತ್ತುನತ ಅಲ್ಟ್ರಾ ಸ್ಪೀಡ್ ಸರಿಯನಾ 134 ಇಡ್ದು ಸ್ಪೀಡ್ ಇದ್ದ ಸೊ 234 ಲಾಸ್ಟ್ ಯಾಪ್ಪನ ಒಟ್ಟಿಗೆ ಸ್ವಲ್ಪ ನವೀನರ ನೈಸ್ ಅಯ್ಯೋ ಇಂಕೊಂತ ಬೇತೆ ಕೊಡಿಡು ಹಾಕಿನ ಏ ಎಂಡ ಒಂದು ಮುಳ್ಕಡ್ದು ಹಾಕಿ ನಿಂಕು ಹತ್ತ ಅಂತೆ ಪಂತಲೆ ಉಂತಿ ಅನ್ ಮುಲ್ ಕವರ್ ಬರ್ತೆ ಇಂಕ ರಿವ್ಯಾಕೋರ್ಲಿ ನವೀನರೇ Don't give up. Your teammates can still recall you. ಅಯ್ಯಪ್ಪ ಮುಳ್ತು ಬತ್ತೆ ಎನ್ನಡೆ ಒಂಜಿ ಬಲಿ ಒರಿ Tachuelo. Caraca, não é filme. ತಮ್ಮಗ ಮಾರ ಎನ್ನಲ್ ಪೇರ್ಲಿಜ್ಜೆ ಇಡೆ ಬರ್ಚು I'm recalling a teammate. Thanks. Please recall me. enna created crimson key undu poi alde direct boliyata I'm recalling a teammate. Thanks. ale land ainiri ಒರಿಯಲ್ಲಿ ಪೋತದೆ ಒರಿಯಲ್ಲಿ ಪನ ಕೇಮ್ ಮಾಡ್ತದೆ ಇಚ್ಚೆ ಬಾಟ್ ಅತತ ಮೂರು ಉಲೇಡ್ Ulah oke bat point nigle apa ada nih pole event pole barang ఇంకా తో జోడత యా ఎన్న క్రియేట్ దంచి బైదిల కాతన ಮಂದವ್ವೆ ಬಂಡೆ ಬಿಚ್ಚ ಬಲೆ ಎನ್ನಡೆ ಬಲೆ ಚೆಮ್ಮೂರು ಬೈಟ್ ಇದೊಂದು
Kiri pole pakkade jinala. Use ondi jol pakorudu. Karma kanda. Padradulla. ఓకే ఇప్పందే ಮೂರು ಜೀಪ್ ಉಂಟದ ಇದು ಮಾರೆ Mun kantule ulaigu. Main de ulle randate. Ola foot kenji. ಫುಲ್ ಕ್ಯಾಂಪ್ ಮಾಡ್ತಾರೆ ಮೈಂಡ್ Abba inchina render aatna. ಮುಳ್ಳರೆ ಮೈಂಡ್ ಉಳ್ಳರೆ Pided ulleriye. Enna musudu land. Boy. ಉಳೆ ಬೆಲೆ Ulai batte. ಮುಳ್ಳು ರಿಕಾಲ್ ದಲ್ಲಿ ಪೇಜ್ ಉಳ್ಳರೆ Oi. I mean in cover. Man inside the zone boy. Naine ring barra in cover go. Cover korundulara. Mande. Ayakondu link. En chaakudandi mare. Hare ಮೂರು ಜನ ಇದ್ದಾರೆ ಸ್ಕ್ವಾಡ್ ಉಂಟು ಛೆ ಬರೋಡಾ ಬರೋಲಿ ಅಡೆ ರಿಕಾಲ್ ಇಪ್ಪ Naine ಹೆಚ್ಚಿನ ಟಚ್ ಎಣ್ಣೆ ಹಾಕದನ್ನ ದೇವರೇ ಗೊತ್ತವೆ ಅಪ್ಪ ಒಂದು ರಿಕಾಲ್ ಉಂಟು ಒಂದು ತಿಕ್ಕನು ಒಂಚಂದಲ್ಲಿ ಆ ಗೇಮ್ ಬಿಡ್ಲಿದೆ ಜಿಜ್ಜಿ ಖಾಲಿ ಮೂಲೆನ ಎದುರು ಏನಿಲ್ಲ Last ಗಣಪತಿ ಅಮ್ಮ Help! ఏంటి క్యాంపర్ మరి One HP. ಬಲೆ ಹೀಲ್ ಪಾಡ್ದು ಫಸ್ಟ್ ಹಿಡಿತು ನಂಗೆ ಕೊರ್ಲಿ I'm recalling a teammate. Bandage open. Thanks. ಕಾಲ್ ಮಾಡ್ತೀರ ಅಲ್ಲ
Kneel before my Aku jadi mau korte mau. ಏನು ಸಾಬ್ ಮಾಡ್ತೀನಿ ನಾಕಾಗ್ಬಿಟ್ಟಿರತ್ತ ನಮ್ಮ ಏಪಲ ಇನಿಮಿನಕ್ಕೆ ಅರವನ್ 25 ಜನ ಉಳಿದಿ ಫುಲ್ ಆಪ್ಷನೇಟ್ ನಾಕ್ ಬಲೆ ಬಲೆ ഉമ്മ ദാദന പോന്നില്ലേ ഞാൻ സ്റ്റക്ക് ആവുന്നിച്ചേന ಏನ ಗೇಮ್ ಎಂಚ ಫೋನ್ ದೇವರಿಗೆ ಅರಿಯೋದು ನಮ್ನೆ ಉಲ್ಲ ತುಲ್ಲಿರಿ ಅಲ್ಲ ಮೂಲಲ್ಲಿ ಬಲೆ ಬಲೆ ನವೀನರ ಅಲ್ಪ ಪುರ ಬುಡ್ಚಿ ನಾವು ಮುಂಟು ಒಂದವಿ ಮತ್ತೆ ಮಿತ್ತು ಮಿತ್ರಲ್ಲ ಕಲ್ಲು ಇನ್ಸೈಡ್ ರಿಕಾರ್ಡ್ ಬರಂದುಲ್ಲೆ ಹೋಯ್ ಪ್ಯಾಂತರ್ ಸಾರಿ ಗುರ್ತಲಿಚ್ಚಿ ಪಿರಾಡ್ ಬರಂದುಲ್ಲೆ ಮೆತ್ತು Watch out! Help! ಏರಿಂದು ಅವನು ರನ್ನಿಂಗ್ ಶಾಟ್ ಹೆಂಗ್ ಕುದುರೆ ಬತ್ತತ್ತೆ ನೈಸ್ ಮೂಲ್ ಓಪನ್ ಡೋರಿ Marked a location. ನವೀನರ ಮೂಲ್ ಓಪನ್ Watch ಜೈದ್ out! Watch out! ನಾಕ್ ಆಗ್ತೀನಿ ಅಂದ Watch out! Watch out! ಮುಲ್ತೆ ಊರಿ ನಾಕು ಇಡಲಿ ಎನ್ನಡಿ ಬಲೆ ಒಂಚೂರು ನವೀನರ ಹೆಂಗ್ ರಿವ್ಯಾ ಕೊರ್ಲಿಗೆ Watch ಮೂಲೂರಿ out! ಮೂಲೂರಿ ನಾಕದ ಕಿಲ್ಲುಂಡು Watch ಡಿಪ್ಪಲಿಗೆ out! ಕಿಲ್ಲುಡ್ದನ್ ಹೆಂಗ ನಾಕದ ಕಿಲ್ಲುಂಡು ಕುಚ್ ಬಿ ಯಾರ್ ಕ್ಯಾ ಬೋಲ್ ರही हूं मैं ಸಾರಿ ಫುಲ್ ಪ್ಯಾನಿಕ್ ಫುಲ್ ಸಾವು ಯಾ ನಂಚನೆ ಅಂತ ಅಬ್ಬೋ ದೇವರೇ ಏನೋ ತಿಗಳು ಅಂತ ತಿಂದು ತೀರ್ಲು ಬತ್ತಂತೀರ ಯಾ ಸೈತಾನೆ ನಿಂತೆ ಅಂಡ ಪ್ಯಾನಿಕ್ ಮಲ್ತಾನೆ ಬರ್ತೇವ ಬಲಿ ಕುದುರೆ ಬಸ್ ಮೇಲೆ ಕುದುರೆ ಎಂಚಿಡ್ತವಲ್ಲ ನಾಕಿರ ಈ ಟೋರಿ ನಾಕು Watch ನಮ್ಮೂರಲ್ಲಿ out! Watch out! ಅಲ್ಲ ಅವ್ರು Victory Yes. belongs to us. ಎನ್ಮಗೆ ಮರ್ಲಿಗೆ ಹಿಂಗ್ ತಿಳಿಕೆಲ್ಲ ಬರೋದು ಡೋರ್ ಹೆಚ್ಚಿನ ಭಗವಂತಲ್ಲ ಹಿಂಗೆ ಗೊತ್ತಿದ್ಯಾ ಬಡ